ಮಾತೆಗೆ ನಮಸ್ಕಾರ. ಕರುಣಿ kitchen vlog YouTube ಚಾನಲ್ಗೆ ಮಾತೆರ್ಗ್ಲ ಸ್ವಾಗತ. ಇನ್ನೊಂಜಿ ಬಾಯ್ಕೆಂಡು ಒಂಜಿ ಸಿಸ್ಟರ್ನ ಬಾಯ್ಕೆ, ಎನ್ನ close friend friend ಹಿಡ್ದಲ ಮೆಗ್ದಿನ ಬರೋಲಿ. ಅಂಚ ಅಲ್ಲ ಬಾಯ್ಕೆ ಪೋಂದುಲ್ಲ. ಹಾಂ ಹಾಂ ದೀಪಾಂಟಿನ ಎನ್ನ ಮಗೆ ಮೆಲ್ಲ ದೀಪಾಂಟಿ ದೀಪಾಂಟಿಂದು. ಅಂಚ ಅಲ್ಲ ಬಾಯ್ಕೆ ಪೋಂದುಲ್ಲ. ಲೇಟ್ ಆಂಡ್, ಗಂಟೆ ಆತನ 11:45. ಬೇಗ ಪೋಡಿತ್ತನು ಅಕ್ಲ 11:30ಕ್ಕೆ ಬಸ್ಸಿಗೆ. ಅಣ್ಣ ಇಂಕ್ ಅಲ್ಲ ವೀಡಿಯೋ ಬೋಡಿತ್ತನು, ಬಟ್ ಪೋರೆ ಆಯ್ಜಿ. ಅಂಚ ಅದು ಇತ್ತೆ ಪೋಂದುಲ್ಲ. ಇತ್ತೆ ನಾನು ಹೇಮಕ್ಕನ ಅಂಗಡಿ ಪೋಪಿನಿ, ನಡ್ತೊಂದು ಪೋಪಿನತ್ತು. ಹೇಮಕ್ಕನ ಅಂಗಡಿ ಪೋದು ಆರ್ಲ ಬರ್ಪೇರು, ಆರ್ನೋಟಿಗೆ ಸ್ಕೂಟಿ ಇಟ್ಟು ಪೋಪಿನಿಂದ. ಅಂಚ ಬೊಕ್ಕ ರಡ್ಡ್ ಪಾರ್ಸಲ್ ಬೈದುಂಡು. ಬೊಕ್ಕ ವೈಟ್ ಪೋಪಿನಮ್ಮ. ಸ್ಕೂಟಿಡ ಬೊಕ್ಕ ಒಂದು ಪನ್ ಪ್ಯಾನ್ ರಡ್ಡ್ ಪಾರ್ಸಲ್ ಬೈದುಂಡು, ಅವೇನು ತೂವರೆಂಡು. ಚಿಕ್ಕನ ಗಾಡಿಡು. ದನಿ ಹೇಮಕ್ಕನ ದನಿ ತನಿನಿ ಅವಳು ಓಪನ್ ಮಲ್ಪರೆ ಆಪುಜಿ, ಪಿರ ಬತ್ತದು ಓಪನ್ ಮಲ್ಪೊಡು. ತೂಕ ಎಂಚಿನ ಆಪುಂಡು. ಯಾನ್ ಹೇಮಕ್ಕನ ಅಂಗಡಿಗೆ ಪೋದು ಎಂಕುಲು ಅಲ್ತಿರ್ದು 12:30ಕ್ಕೆ ಬಿದಾಡ್ನು. ಒಂಚೂರು ಬೇಗ ಪೋಪಿಂದ ಪಂಡ 12 ಗಂಟೆಗೆ ಮುಲ್ ದೊಂಬುಡು ಪೋರೆ ಆಪುಜಿ. ಅಂಚದ 10:30ಕ್ಕೆ ಎಂಕುಲು ಪಿದಡಿಯ. ಇತ್ತೆ ಪತ್ತೊಂಜಿ ಮುಕ್ಕಾಲ್ ಆಂಡ್. ಇಂಚಿ ಈತ್ ಬನ್ನಾಗ ಅಡೆ ಮುಟ್ಟ 12 ಗಂಟೆ ಆಪುಂಡು. ಫುಲ್ಲು ಸೆಕೆ. ಅಂಚದು ನಾನು ಈ ಡ್ರೆಸ್ ಪಾಡ್ದೆ. ಹಾಂ, ಏ ನಮಗೆ ಎಂಕುಲು ದಾದನ ಕರೆಕ್ಟ್ ಟೈಮ್ ಉಂತಿಯ. ಅಲ್ಪ ಒಂಜಿ ದಾದನ ಪೋಂಡು. ಪಾಪ ಗಹನ ಗಹನ ಎಂಕಲ್ಲ. ಹಾಯ್ ಬಲ್ಲೆ ಮಗ. ಹಾಯ್. ಗಹನ್ಲ ರೆಡಿ ಆದುಂತದೆ. ಅಂಚ ಪೋಪಿನ ಎಂಕುಲು. ದಾದನ ಅಲ್ಪ ಒಂಜಿ ಪಾಸ್ ಆಂಡ್ ಪಗೆಲೆತ್ತು ಒಂದು ಅದನ ಬೇತೆ. ಅಂಚ ಮಧ್ಯ ದೊಂಬು, ಮಧ್ಯ ದೊಂಬು ಬೇತೆ. ಯಾನ್ ಫಸ್ಟಿಗೆ ಯಾನ್ ಹೇಮಕ್ಕನ ಅಂಗಡಿ ಪೋದು ಯಾನ್ ಬೊಕ್ಕ ತಿಕ್ಕುವೆ. ಎಸ್, ಹೇಮಕ್ಕನ ಅಂಗಡಿಗೆ ಇತ್ತೆ ರೀಚ್ ಆಯೆ. ಅಂಚ ಫಸ್ಟಿಗೆ ಬೇರೆ ಪಾರ್ಸಲ್ ತೆದ್ದಿತ್ತೀರು, ನಾಲ್ ಪಾರ್ಸಲ್ ಬೈದುಂಡು. ಇಂದು ಪಾರ್ಸಲ್ ಯಾನ್ ಯಾನೆಲ್ಲಂಜಿ ಟೂರಿಗೆ ಪೋನಾಗ ಡ್ರೆಸ್ ಆರ್ಡರ್ ಮಲ್ದಿನಿ. ನಾಲ್ ಪಾರ್ಸಲ್ ತೂಕ ಎಂಚುಂಡು ಒಂದು ಕಲೆಕ್ಷನ್. ಓಪನ್ ಪಾಟಿಯಾ. ನಾಲ್ ಪಾರ್ಸಲ್ ಬೈದಂದ್ರೆ ಓ ಬೈದ ನನ್ಗೆ ಗೊತ್ತುಜ್ಜಿ. ಚಿಕ್ಕ ಚಿಕ್ಕ ಓ ಒಂದು ಟಾಪ್ಸ್ ರಡ್ಡ್ ಆರ್ಡರ್ ಮಲ್ದಿನ. ಹೆಂಗೆ ಆರ್ಡರ್ ಮಲ್ದಿನ ರಡ್ಡ್ ಟಾಪ್ಸ್. ಅಮ್ಮ. ಓ. ಅವು ಎಂಕ? ಇರೆಗತ್ತಪ್ಪ ಮಮ್ಮಿ. ಏನ ಉಂಡು? ಓ, ಒಂದು ಬೈದನ ಒಂದು ಜೀನ್ಸ್ ಟಾಪ್ಲ ಪ್ಯಾಂಟ್ಲ. ಎಂಕ? ಹಾಂ, ಉಂಟು. ಆರ್ಡರ್. ಉಂಡು ಬಾಲೆದ. ಅವು ಬಾಲೆಗೆ ಒಂದು ಆ ಒಂದು ಲೆಂಕೆ, ಒಂದು ಲೆಂಕೆ ಬೈದನೆ. ಅವೊಂಜಿ ಬಾಲೆಗ. ನಾನು ಒಂಜಿ ಪಾರ್ಸಲ್ ಬರ್ರೆಂಡು ಲಾಸ್ಟ್ದ. ಐನು ಆರ್ಡ್ರ್ ಮಲ್ದೆ. ಮುರಣಿ ಪೇಮೆಂಟ್ ಬಂದಾಗ ಪೂರ ಖಾಲಿ ಆಪುಂಡು. ಡ್ರೆಸ್ ಆರ್ಡ್ರ್ ಮಲ್ದಿನಿ. ಹಾಂ, ಇಂದು ಮಗನಿಗೆ. ಎಸ್, ಆಯ್ತು. ಪೂರ ಓಪನ್ ಮಲ್ಪುವೆನು. ಒಂದು ತುಲೆ ಒಂದು ಟೀ ಶರ್ಟ್ ಮಸ್ತ್ ಲಾಗ್ ಬೈತಾನೆ. ಒಂದು ಚಡ್ಡಿ. ಚಡ್ಡಿ. ಇನ್ನೊಂಜಿ top, jeans top. ಗೊತ್ತುಜ್ಜಿ, medium size order ಮಲ್ದಿನಿ. ಒಂದು ಸೈಜ್ ಆಪುಣ ಗೊತ್ತುಜ್ಜಿ. ಪೋನಾಗ ಸಿಂಪಲ್ ಆದ ಒಂಜಿ ಫ್ರಾಕ್ ಆರ್ಡರ್ ಮಲ್ತಿತ್ತೆ. ಓ, ರಡ್ಡ್ ಫ್ರಾಕ್. ಮುಂದರಿಗೆ. ಮಮ್ಮಿ. ಒಂದು. ತಲೆ. ಇರ್ನ ರಡ್ಡು. ಮೆಟೀರಿಯಲ್ ಮಾತ್ರ ಸಿಲ್ಕಿ, ತೆಲಿಪು ಮಾತ್ರ ಮೆಟೀರಿಯಲ್. ಒಂದೊಂದು ಜನ T shirt order ಮಲ್ದೆ. ಒಂದು ಹೆಂಗೆ ಡೌಟ್ ಆಪಿನ. ಪ್ಯಾಂಟ್ ಮಾತ್ರ ಆಪುಂಡು ಕರೆಕ್ಟ್. ಒಂದು ಒಂಜೆ ಪೀಸ್ ಒಂದಲ್ಲ ಒಂದಲ್ಲ T shirt with pant ಬೈದಂಡು. Pant ಲಾಯ್ಕುಂಡು, T shirt ಮಾತ್ರ ಆಪಿನ ಡೌಟು. ತುಕ್ಕ ಪಾರ್ಸಲ್ ಪೂರ ಓಪನ್ ಮಲ್ತದಾಂಡ್. ಇತ್ತ ನಾನು ಪಿದಣ್ಣು ಹೇಮಕ್ಕ ಪಿದಣ್ಣು. ಪಾರ್ಸಲ್ ಐಟ್ ಒಂಜಿ ಡ್ರೆಸ್ ಹೆಂಗೆ ಟೈಟ್ ಆಪುಂಡು ಅಂದ್. ಬೊಕ್ಕ ಮೆಟೀರಿಯಲ್ ಮೀಶೋಡ್ದು ದೆತೊಂದಿನಿ. ಮೆಟೀರಿಯಲ್ ಬಾಲ್ಯದ ಡ್ರೆಸ್ ಲಾಯ್ಕೊಂಡು ಎನ್ನಲ್ಲ, ಡ್ರೆಸ್ ಲಾಯ್ಕೊಂಡು, ಬಟ್ ಮೆಟೀರಿಯಲ್ ಮಾತ್ರ ಒಂಥರ. ರೇಟ್ ತಕ್ಕನೆ ಬರ್ಪಿನತ್ತ. ಸ ಎಸ್, ಯಾಲ್ನ ಪಂಡತ್ತೆ. ಯಾನ್ ಚೀಪರ್ದ ಆರ್ಡ್ರ್ ಮಲ್ದಿನಿ. ದಾಯಪಂಡ ಒಂಜಿ ಫ್ರಾಕ್ ಆರ್ಡ್ರ್ ಮಲ್ದೆ. ಅವು ಪಂಡ ಒಡೆಗೆಲ್ಲ ಪೋನಾಗ ಮಾತ್ರ ಆಪಿನಿ, ನಮ್ಮ ಫಂಕ್ಷನ್ ಪೋನಾಗ ಬರ ಆಪುಜಿ. ಐಕ್ಕೋಸ್ಕರ ಚೀಪರ್ದ ಆರ್ಡ್ರ್ ಮಲ್ದಿನಿ. ಅಂಚದು ಕರೆಕ್ಟ್ ಬಂಡಾರ ಹೇಮಕ್ಕ. ಬೊಕ್ಕ ಆತೆ ಬೇತೆ ದಾಲೆಜ್ಜಿ. ಐಟ್ ಒಂಜಿ ಡ್ರೆಸ್ ಆಪುಜಿ ಎಂಕ್. ತೂಕ ಎಲ್ಲಂಜಿ ಪಾಡ್ದು ತೂಕ. ಇತ್ತೆ ಪಿದಾಡೊಂದುಲ್ಲ ಅಮಸರ ಅಮಸರ ಪದ್ರಡಾರಿಕ್ ಪೋಪಿನಿಂದಾಂಡ್ ಏದಾಂಡಿ ಗಂಟೆ 12:20 ಅನೇ ಸ್ಟ್ರೈಟಿಂಗ್ ಮಲ್ದೊಂದುಲ್ಲೇರ 12:20 ಗಂಟೆ. ನಾನು ಪೋಪಿನಿ ಬಾಲೆ ಪೋಯಿ ಮೇರ್ ಬತ್ತೀರ್ ಲೆತಂ ಪೋಯಿರ್ ನನ್ನ ಎಂಗುಲ್ ಪೋಪಿನಿ ಸ್ಕೂಟಿಡ್ ಯಾನಿಕ್ಲೆಗ್ ಅಡೆ ಪೋದು ತಿಕ್ಕುವೆ. ಸ್ಕೂಟಿಡ್ ರೋಡ್ ಗೊತ್ತುಜ್ಜಿ. ಪೋದು ಪೋಪಿನಿ. ಅಂದಾಜಿ ಬೈದ ಯಮಕ ಗೊತ್ತುಜ್ಜಿ ಎನ್ನ ವೆಯ್ಟ್ ಉಳ್ಳಾಗ ಭರವಸೆ ಉಲ್ಲೆವು. ಈ ಬೆಚ್ಚೋಡ ಆಪುಜಿ ಇಂಚಿನ ಬೆಚ್ಚ ಬಾರಿ ಸ್ಕೂಟಿಡ್ ಪೋಂಡಲ. ಅಯ್ಯ ನಿಕ್ಲೆಗ್ ಅಲ್ಪ ತಿಕ್ಕುವೆ. ನೋಡು ನೋಡು ಬತ್ತದ ರೀಚ್ ಆಯ ಯಾರಿಗೆ ಗೆರೆತೆ ಒಂದು ನೆರ್ ದುಂಬೋತಣ ಅಂದೆ ರೋಡ್ ಉರ್ಲ ದುಂಬತ್ತನ ಅಂದೆ ಗಾಡಿ ತುನ ಗೊತ್ತಾಂಡ ಹಿಂಗೆ ರೋಡ್ ಒಂದು ಸೈಡ್ ಒಂದ್ಸಲ ಬೈದೆ ಎಂಕುಲು ಪಂಡ ಇಲ್ಲೋ ಕೇಳ್ಗ ದೀಪನ ಅಂಚಾದ ಹೆಂಗೆ ಒಂಚೂರು ಗೊತ್ತಿತ್ತನ ಮಕ್ಕನ ಸೇಫ್ ಅದ್ಲೆ ತೊಂಬತ್ತೇನೆ. ಸೇಫ್ ಈ ಬ್ಯಾಗ್ ನೆಟ್ಟು ಒಂಜಿ ಕೂಲ್ ಪಾರ್ದು ಕೂಲರ್ ಪಾರ್ದು. ಇರ್ನ ಮಂಡೆಗೆ ಎ ಸಿ ಬಾಡ್ಗ ಮಂಡೆಗಿರ್ನ ಎಂಕುಲು ರೀಚ್ ಆಯ ಇಲ್ಲದವುಲೈ ಸೀದಾ ಬತ್ತ ಸೀದಾ ಬನ್ನಾಗ ಮುಲ್ಪ ಬಲಸದಿತ್ತೇರು ಬಂಜಿನಾಲೆಗ್ ಅಂಚದ ಯಾನ್ ನಿಕ್ಲೆಗ್ ಕೆಲವುದ ವೀಡಿಯೋ ಇದೆ ತೂಲೆ ನಿಕುಲು ಎಂಜಾಯ್ ಮಲ್ಪುರಂದೇನು ಯಾನ. ಸುರುಕು ಯಾಲ್ನ ಹೇಮಕ್ಕಲ ಫೋಟೋಕ್ಕೆ ಉಂತಿಯ ಐಟ್ ಬೊಕ್ಕ ಎನ್ನ ಹಸ್ಬೆಂಡ್ಲ ಯಾಲ್ನ ಪಿರೋರು ಅಂತೀಯ. ಒಂಜಿ ಗಂಟೆ ಒಂದು ಒಂಜಿ ಗಂಟೆಗೆ ಬರ್ತಿ. ಮಾಮಿ ಮಾಮಿ ಬೇಗ ಇದ್ದಾರಾ? ಎಂಗಳು ಒಣಸಿಗೆ ಬರ್ತೀನಿ ಲೇಟ್ ಅನ್ ಬೇರೇನು ಕಾತೀನಿ ಬೇರೇನು ಕಾತೀನಿ ಅನ್ ಈಗ ಫ್ಯಾನೇ ಬೋಡ ಓಲ್ಪೊಂಡಲ್ಲ. ವ್ಲಾಗ್ ಮಲ್ಪರೆಗೋಸ್ಕರ ಫ್ಯಾನ್ ನಡೆಗೆ. ಮತ್ತೆ ಎಲ್ಲ ಎಂಕ್ಲ ಟೂರು ಅಂಚಾದ ಮುಲ್ಪ ತಮಾಷೆ ಮಲ್ತೊಂದುಲ್ಲೇರು. ಕಾರ್ ಕಟ್ ಮಾಡ್ತಾರೆ ಬೊಚ್ಚ ಮಾಯ. ಸೊಂಟ ಒಂಚೂರು ಬುಡ್ಪ ಅವರು ಇಲ್ಲ ಕೊಂಚ ಬಂದ್ ಮಾಡ್ತಾ ಇತ್ತು ಅಣ್ಣ ಅವನಕ್ಕೆ ಪೊಂಜೆ ನೀರು ಗೊಬ್ಬನ ಗೊಬ್ಬಡೆ ಪ್ಯಾಂಟ್ ಒವ್ಲಾಡು ನೀರು ಗೊಬ್ಬು. ಅಂದ ಅವಂದ ಅವಂದ. ಮುರ ನಮ್ಮ ಕಂಡ್ರೆ ಪೊನ್ನ ಕೊಂಚ ಕಂದೋಲಿ ಅತಿ ಯಾರು ನೀರು ಗೊಬ್ಬು ಎಲ್ಲ. ಅವು ನೂಕುಗ ನೂಕಗ ನೀರಿಗೆ. ನೀರಡೆ. ರಡ್ಡು ದಿನ ಟೂರು ಮಸ್ತ್ ಎಕ್ಸೈಟ್ಮೆಂಟ್ ಉಲ್ಲ ಮಾತಿರ್ಲ ಅಂಚಾದ್ ಖುಷಿ ಆವೊಂದುಂಡು. ನನ್ನ ಫೈನಲ್ ಅದು ಒಣಸ್ ಮಲ್ಪುನು ಒಣಸಿಗೆ ಮಸ್ತ್ ಐಟಮ್ಸ್ ಇತ್ತಂಡು ಬೊಕ್ಕ ಒಣಸುಲ ಮಸ್ತ್ ಲಾಗಿತ್ತಂಡು. ಎಂಕ್ ಸುಮಾರು ಜನ ಸಬ್ಸ್ಕ್ರೈಬರ್ ತಿಕ್ದಿತ್ತೇರು. Thank you so much. ನಿಕ್ಲ ಪ್ರೀತಿಗೆ ಬತ್ತ ಬಾತೇರಿಯರತ್ತೆ ಎಂಕ್ ಅವೇ ಖುಷಿ. Thank you so much. Final ಅದು ಪಾಯಸ ಒಣಸ್ ಬಿರಾಣಿ. ಅತ್ತಿಗೆ ಅಣ್ಣೆ ಮಾತೆರ್ಲ ಬತ್ತಿತ್ತೇರು ಮೈತನೆ ಪೂರ ಮಾತೆರ್ಲ ಬತ್ತಿತ್ತೇರು. ಅಂಚಾದ ನನ್ನ ಬಾಯ್ ಪನ್ಪುನ ಟೈಮ್. ಹಾಯ್ ಅಂದ್ ಅಂದ್ ಕಂಪ್ಲೇಂಟ್ ಬತ್ತನೆ ಹಿಂಗೆ ಅಮ್ಮನ ತುಲೆ ವ್ಲಾಗ್ಡ್. ನನ್ನ ಇಲ್ಲ ಪೋಪಿನಿ ದೀಪಡ ಬಾಯ್ ಪಂಡ ಅಲ್ಲ ಬಾಯ್ ಪನ್ನಾಗ ಬಂಗಾರ ತಜ್ಪಾಯಿಲ್ಲ ಅವಳ ಹಸ್ಬೆಂಡ್ ಪಾಡ್ದಿನಾಗೆ ಇಲ್ಲದ ಕೆವಿತ ಅಂಚಾದ ನನ್ನ ಇಲ್ಲಕ್ಕೆ ಪೋಪಿನಿ. ಎಲ್ಲೇದ ವ್ಲಾಗ್ಸ್ ಮಸ್ತ್ ಇಂಟ್ರೆಸ್ಟೆಡ್ ಉಂಡು ದಾಯೆಪಂಡ ಎಂಗ್ಲ ಟೂರ್ದ ವ್ಲಾಗ್ಸ್ ಏತ್ ಎಂಜಾಯ್ ಮಲ್ತಂದು ಬಂದು ಫುಲ್ ಶೇರ್ ಮಲ್ಪುವೆ. ಇನ್ನಿತ ವ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್.